ಕೇಂದು ಗೊತ್ತುಂಡ ಯಾನ್ ಪಾತ್ರನ ಕೇಂಜಿ ಬೇರೆ ಪಾತ್ರನ ವಾಯ್ಸ್ ಕರೆಕ್ಟ್ ಕೇಂದು. ಹಾಯ್ ಮತ್ತೆ ನಮಸ್ಕಾರ. ಕರಾವಳಿ ಕಿಚನ್ ಆ್ಯಂಡ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಾಡೋಕ್ಕೆಲ್ಲ ಸ್ವಾಗತ. ಇಕ್ಲತೆ ಮಿತ್ತು ಬೈದ ಜಾಗದಡೆ ಇಲ್ಲದಡೆ ನೀರು ಪಾಡ್ರೆ ಬೈದೀರು ಯಾನಿಗೆ ಹನ್ನೊಂದು ಬುಡ್ದು ಮೀನ್ದೆ ತಂದು ಮುರಣಿ ಯಾನ್ ಮಾರ್ಕೆಟ್ ಪೋದಿತ್ತತೆ ಮಾರ್ಕೆಟ್ ಪಂಡ ಅಲ್ಪ ಪೆಟ್ರೋಲ್ ಪಂಪ್ ದೈಟೆ ಸೊ ಅಲ್ಪರ್ದು ಮೀನಿಗೆ ತಂದು ಇತ್ತೆ ಜಾಗದಡೆ ಬತ್ತೈತೆ ಮೇರೆ ಕೊಂಚ ಬಾಡಿಗೆ ಉಂಟು ಕೆಂಚ ಅದು ಬೇಗ ನೀರು ಬತ್ತದ ಪೋಯಿ ಬಂದು ಸುಬ್ಬ ఏ టైం అండి రేగు ಶೇ ಏನು ಪತ್ತರೋಡ್ರಾ ಹಾಂ ಪಿರೋ ಪೋರುಂಡತ ಅಡಿ ಬಿಡ ಗಣೇಶನೇ ಬಿಡಾರ ಅವೇ ನೆಟ್ಟೆ ಪುರ ಹಂಡತ ನನ್ನದದ ಮೂಲ ಪತ್ತರುಂಡ ಒರ್ಮಾಯಿನಿ ಓ ದೇ ಬುರ್ಸಿರ್ ಪೋಲೆ ಯಾನ್ ಪತ್ವೆ ಇರ್ ಪೋಲೆ ಗಣೇಶನ ಪಂದು ಬೋಲೆ ಅಭಿ ಗಣೇಶನ ಪಂದು ಬೋಲ್ ಹಾಂ ಸರಿ ಪಾಡ್ಲೆ ಮೂಲ ಪೂರ ಪಾಡ್ದಿದ್ದಾರ ನೆಟೆ ಪಾಡ್ಯಾರ ಬೊಕ್ಕ ಪಲ್ಲೆ ಎರಡು ಒಂಚೂರು ಪಾಡ್ಯಾರ ಹಾಂ ಅವ್ಲು ಆಗೋಡೆಗ ಸೈಡ್ ಈಗ ಆಗೋಡೆ ಗಂಚಂ ಶೇ ಕುಂಟು ಏನು ಅಲ್ಪುನು ಈ ಕುಂಟು ಚಂಡಿ ಮಲ್ಪೊಡ್ಚಿ ಪಾಪಾಕಲ್ನ ಹಾಂ ಅಮ್ಮ ಒಯ್ಬೇಡ ಅಭಿ ಕುಂಟು ಚಂಡಿ ಮಲ್ಪೊಡ್ಚಾಕಲ್ನ ಓಕೆ ಅರೆ ಬಾಡಿಗೆ ಉಂಡಿಗೆ ಮಸಾರನೆ ಇಂಚ ಆರು ಪಾಡ್ಬೇರು ನೀರು ಅಂಚ ಅರಡ ಪನ್ಪಿನಿ ಕೆಲ ಹಾಂ ಬಂದಲ್ಪೋಡ ಓಕೆ ಬಂದು ಮಲ್ಕೊ ಏನಿಲ್ಲ ಬತ್ತೆ ಮೀನು ಬಂಗುಡೆ ಕಂತ ಎತ್ತು ಫ್ರೆಶ್ ಗೊತ್ತುಂಡೆ ಬಂಗುಡೆ ಮೀನು ತೀದುಂಡತೆ ಎತ್ತುವುದು ಎಂಕ್ ಕಲ್ಪ ಕಾರು ಉಂತಿಜಿ ಅದು ಒಂಜಿ ಶೋಕದ ಮೀನುದಲ್ಲಿ ಮುರಂದಲ ಕಾನೆ ಮಲ್ಲ ಬಂಗುಡೆಲ ಮುರಣಿ 150 ಮೂಜಿ ಕೊಡ್ತೀರಿ ಇನ್ನು 150 ನಾಲ್ ಮುರಣಿ ಕೆಜಿಗೆ 300 ಇನ್ನು 250 ಅಂಚ 4 ಬತ್ತನ ಮೀನು ತುಲಿ ಏತ್ ಫ್ರೆಶ್ ಉಂಡು ಸ್ಮೂತ್ಲುಂಡು ಸ್ವಲ್ಪ ತುಲಿ ಹಿಂಗಲ ಹಿಡೀ ಇಲ್ಲಾಗ ಪಿಜಿನ್ ಬೈದನು ಈಗ ಏನು ಪೂರ ಮಡ್ದು ಬಿಡ್ತೆ ಇದು ಶಬ್ದ ಮೀನು ತುಲಿ ಆಸೆ ಉಂಟು ನಾಗ ಫ್ರೆಶ್ ಬಂಗುಡೆ ಮೀನು ಓಕೆ ಸುಮಾರು ಬೇಲೆಂಡು ಕ್ಲೀನ್ ಮಲ್ಪರೆಂಡು ಸುಮಾರು ಬೇಲೆಂಡು ಮಲ್ಪೊಡು ಅಲ್ಪ ಬೂರ್ದು ಪೂರ ಇವಾಗ ಇನಿ ಯಾನ್ ಅಲ್ಪ ಚಚ್ಚದಲ್ಪ ಬನ್ನಾಗ ಇನಿ ಮಾತೆರ್ನ ತರಿಟ್ಲ ಪೂ ಖುಷಿ ಆಂಡ್ ಒಂದು ತುಂಡು ಯಾನ್ ಗಹನ ಟೀಚರ್ಗೆಲ್ಲ ಒಂಚೂರು ಕೊರಿಯ ಯಾನ್ ಗನೇ ಪಲ್ ಪನ್ಪೆ ಅಮ್ಮ ಯಾನ್ ಟೀಚರ್ಗೆ ಪೂ ಕೊರ್ಪೆ ಅಂದು ಸೊ ಒಂಜಿ ಸಲ ಅದನ್ನು ಗುಲಾಬಿ ಕೊಡೋತಿ ಇನಿ ಮಲ್ಲಿಗೆ ಎತ್ತನು ಈತ ಮಲ್ಲ ಈತಂತೆ ಈತ ಮಲ್ಲ ಮಲ್ಲಿಗೆ ಕೊಡ್ದು ಕಡಪುಡಿ ಈತ ಮಲ್ಲ ಬಂಡ ನೇರ್ದಂತೆ ಈತ ಅಂತರಿಗೆ ತೀತದೆ ಈತ ಮಲ್ಲಿಗೆ ಕೊಡ್ದು ಕಡಪುಡಿಯೇ ಓಕೆ ಇನಿ ಇಂಗ್ಲೆ ಬೈಯಕ್ಕೆ ಕಾಪು ದೇವಸ್ಥಾನ ವಾರ ಉಂಡು ವಿಷಯ ಒಂದುಂಡು ಕಾಪು ದೇವಸ್ಥಾನ ವಾರ ಅವಳು ಒಣಸಿತ್ತನ ಮಲ್ತು ಬರ್ಪ ಈಚೆನ ಮೂಲ ಬಂಗುಡೆದ ಕಚ್ ಮಲ್ಪೈತೆ ಮಧ್ಯಾಹ್ನ ಇಂಕ್ಲೆಗಿದ್ದು ಬಂಗುಡೆ ಕಚ್ ಮಲ್ಪೋಡು ಅಂಚನೆ ಕೋಡೆದಲ್ಲ ಉಂಡು ಕ್ಯಾಬೇಜ್ ಉಪ್ಕರಿಲ ಟೊಮೆಟೊ ಸಾರ್ಲ ಓಕೆ ಮುಲ್ಪೊಂಜಿ ಮಲ್ಲ ನವಿಲು ಬತ್ತಂತ ಶುವೆ ನವಿಲು ಪೂರ ದುಂಬು ಎಂಗ್ಲು ಪುಸ್ತಕ ತೊಂದಿತ್ತ ಇತ್ತೆ ಊರಿಗೆ ಬೈದನು ದುಂಬು ಪೂರ ನವಿಲು ಪಡ ನವಿಲು ಬಂದು ನಮ್ಗೆ ಒಂಥರ ಖುಷಿ ಹೊಂದಿತ್ತಲ್ಲ ಇತ್ತೆ ನವಿಲು ಬೋಡಾಯ್ನಾತುಂಡು ಅಂಚನೆ ಮಂಗೆಲ್ಲ ತೂರಿ ತಿಕ್ಕೊಂದಿಜ್ಜಾಂಡ್ ಮಂಗೆ ಪಂಡ ಊಲ್ ಪಂಡ ದೇವಸ್ಥಾನದ ಕೈತಲ್ ಪೂರ ಪೋಡ ಮಂಗೆ ದುಂಬು ಇಲ್ಲಿ ಚಿರತೆನ್ ಪೂರ ನಮ್ಮ ಝೂಟ್ ಪೂರ ತೊಂದಿತ್ತ ಗೊತ್ತಂಡೆ ನಿಸರ್ಗಧಾಮಡ ಐಟ್ ಪೂರ ತೊಂದಿತ್ತ ಇತ್ತೆ ಊರಿಗೆ ಬೈದನು
ನಾನೈತೆ ಊರುಡು ನರಮನೆಯಾಗ ಜಾಗಿಜ್ಜಿ ಪೂರ ಪ್ರಾಣಿ ಪಕ್ಷಿಲೆಗೆ ಜಾಗೊಂಡು ಓಕೆ ಇಪ್ಪಡು ಬಟ್ ಜೀವಾಗ ಹಾನಿ ಮಲ್ತು ಜಿನ್ನಾಂಡು ಈ ಪಿಲಿ ಚಿರತೆ ಪೂರ ಬೋಂಡೆತ್ತಂಡೆಡ್ಡೆ ಓಕೆ ನನ್ನ ಎನ್ನ ಸ್ಕಿನ್ ಕೇರ್ ರೂಟೀನ್ ಪೂರಾಂಡ್ ಸನ್ಸ್ಕ್ರೀನ್ ಪಾಡಿಯೆ ಬೊಕ್ಕ ಬೇರಿಯರ್ ಒಂಜಿ ಕ್ರೀಮ್ ಉಂಡು ಅವಿನ ಪಾಡಿಯೆ ನಾನು ಐತೆ ಅಂಚೆನೆ ನೈಟ್ದ ಒಂಜಿ ರೂಟೀನ್ ಉಂಡು ಸೊ ನೈಟ್ದ ರೂಟೀನ್ಲ ಯಾನಿತ್ತೆ ಮಲ್ತೊಂದುಲ್ಲೆ ಕೋಡೆಂಕ್ ಒಂಜಿ ಮಿಸ್ ಆಂಡ್ ದಯಪಂಡ ಎಂಕುಲು ಕೋಡೆ ಅಡೆ ಬೋತಿನತೆ ಬೆಳ್ಮನ್ ಇನಿ ನೆಕ್ ಕಟ್ಟೆ ಪೂಜೆ ಗಂಚದವು ಮಿಸ್ ಆಂಡ್ ಸೊ ಇನ್ನಿತ್ತೆ ಮಲ್ಪೊಡು ಓಕೆ ರಪ್ಪ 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 ಕಜ್ಪುಗ್ ಕಡೆರ ಪಾಡ್ದು ಕುಂಟು ಅರ್ಧದು ನೆಲ ಒರಿಸಿದ ಬುಕ್ಕ ದಿಕ್ಕುವ ಏನು ಯಾನಿರಿಗೆ ಸ್ಲ್ಯಾಬ್ ಮಲ್ಪೆರೆ ಬಂತೇನಾ ಹಾಂ ಯಾನಿರಿಗೆ ಸ್ಲ್ಯಾಬ್ ಮಲ್ಪೆರೆ ಬಂತೇನಾ ಓಡ್ ಮಲ್ಪೆರೆ ಬಂತಿನದೇನ ಐಕೆ ಬನ್ನಿ ಅಲ್ಲ ಹಾಂ ಅಪ್ಪ ಅವು ತಪ್ಪಿರ್ನ ಎನ್ನದಲ್ಲತ್ತು ಯಾನ್ ಬಂತೆ ಓಡ್ ಮಲ್ಪಲೆ ಬಂದೆ ಗನ ದಿಲ ವಿನು ಅವು ಬ್ಯಾಂಕದ ಬುಕ್ ದಿಲಮ್ಮ ಊಟ ಓಕೆ ಈಗ ಹಾಲ್ನ ಸ್ಕೂಲ್ ಹುಡ್ದು ಬತ್ತೆ ಇಂತ ಒಣಸ್ ಮಾಡ್ಕೊನು ಎಂಕಲ್ಲ ಬಂಗುಡ್ ದಗ್ಗಸಿಲ್ಲ ಎಲ್ಲ ಆಯ್ಕೆ ರೆಡಿ ಆಗ್ತದೆ ಇಲ್ಲ ಫ್ರೆಶ್ ಬಂಗುಡಿ ಎಂಕಲ್ಲ ಬಂಗುಡೆ ಒಂಜಿ ಬೀಲ ಒಂಜಿ ಮುಟ್ಟೆಗೆ ತಂಗ ಸಾರಿ ಬೀಲ ಒಂಜಿ ನಡು ತಿತ್ತಿ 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 ಓ ದೇವರೇ ಈಗ ಕೈ ಪತ್ತರೆ ನನ್ನ ಬಾಯಿ ಈಗ ಬೂರಂದೆ ಓಕೆ ಬೈಯರ್ದು ವ್ಲಾಗ್ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ತರೆಕ್ ಪುರ ಮೀದಾಂಡ್ ಚಾಪುರ ಪಡ್ದಾಂಡ್ ಅಂಚ ಐತೆ ಕಾಪು ಗುಪ್ಪಿದಾಡೋಡೊಂದುಲ್ಲ ಅಂಚ ಇನಿ ಎಂಗ್ಲು ಕಾಪು ಗುಪ್ಪಿದಾಡ್ನೆ ಕಾಂದು ಗುಡು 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 ಗುಡುಕ್ ಏನೊಂದುಂಡು ಇನಿ ಎಂಕ್ಲಿಗೆ ಟೀ ಪಾರ್ಟಿಗೆ ಹೇಮಕ್ಕ ಬೈದೇರು ಅರೆಗೆ ಸಪ್ರೇಟ್ ಅದು ಟೀ ಮಲ್ತ್ಕೊರ್ನಿ ಅನಿ ಎಂಗ್ಲ ಪರ್ದಾತ ನಾರು ಬನ್ನಾಗ ಥ್ಯಾಂಕ್ ಯು ಹೇಮಕ್ಕ ಇರನ್ ಸುಮಾರು ಜನ ಕೇಂಡೇರು ಸತ್ಯ ಸತ್ಯ ಅಲ್ಲ ಫೋನ್ ಹಾಂ ಕಾಣೋಡ ಹಾಂ ಮೀಯೊಂದುಲ್ಲೆ ಇತ್ತೇನ ಹಸ್ಬೆಂಡ್ ಆಜಾರೆಗೆ ಬರ್ಪೆ ಬಂಡೇರು ಆಜಾರೆಕ್ ಯಾನೊಂಚೂರು ಬೇಗ ಪೋಯ್ ಪಂಡ ಇಂಕ ಬಯ್ಯ ರಾತ್ರಿ ಬರೋ ಪೋಪಿನ ಬಂಡ ಒಂಥರ ಪೂಡಿಗೆ ಡ್ರೈವಿಂಗ್ ಮಲ್ಪರೆ ಆ ಮಲ್ಪುನ ಆರಂಡಲ್ಲ ಹೆಂಗೊಂಥರ ಪೋಡಿಗೆ ಒಂಥರ ಜಾಸ್ತಿ ಅಂಚ ಹೇಮಕ್ಕ ಬಿದ್ದಾಡಿಯರು ಬೇಗ ಬಿಡಿಯಾರ ಏನಿ ಬೇಗ ಫೋರ್ ಎತ್ತೇನೆ ಓಕೆ ಬಾಯ್ ಬಾಯ್ ಕಾಲ್ ಮಾಡ್ತಿದ್ದ ಏಪ ಎಲ್ಲದನ ಹಾಂ ಹಾಂ ಓಕೆ ಎಲ್ಲ ತಿರೊಂಜಿ ರೀಲ್ಸ್ಗೆ ರೆಡಿ ಎರಡೊಂದು ಆರು ಪನ್ಪಿನಿ ರೆಡಿ ಅಲ್ಲೇ ಬಂದೆ ಉಂದುವೆ ಬೋಡು ರೀಲ್ಸ್ಗೆ ದೇವಸ್ಥಾನ ಓಕೆ ಪದ್ಯ ಬರ ನಾಡ್ದಿಲ್ಲೆ ದೇವಸ್ಥಾನ ಬೇರೆ ನಮ್ಮದೇ ಪದ್ಯ ಉಂಡು ಅವ್ರು ಬಾಡು ಇರು ರೀಲ್ಸ್ಗೆ ಹಾಂ ಈ ಸಲ ತಮಿಳಿಗೆ ನರ್ತನ ಮಾಡಲಿಕ್ಕಿದ್ದೇವೆ ನಾವು ಹಾಂ ಹಾಂ ಓಕೆ ಎಲ್ಲೆಲ್ಲ ಬೆಳ್ಮನ್ ದೇವಸ್ಥಾನ ಪೂರ ಉಂಡು ತುಕ ಏನಂದು ಎಲ್ಲ ಐ ಥಿಂಕ್ ಮಾರಿ ಸಮರ್ಧಾನೆ ತೋಜೋಡು ಎಲ್ಲ ತುಕ ಏನಂದು ಇತ್ತೆ ರಪ ರಪ ಬಿದಡ್ದೆ ಅಂತಿಕ್ವೆ ಗಾನು ಮೈತೊಂದುಲ್ಲೆ ಮಂಡ್ಯದ ನೀರು ಪೂರ ಖಾಲಿ ಮಲ್ತೇನೆ ಅಂದು ಪೈಪುದ ಟಾಂಗಿದ ನೀರು ಭಾರಿ ಮೈತೊಂದುಲ್ಲೆ ಓಕೆ ಎತ್ತುಲೆ ಒಂದು ಎನ್ನ ಎಂಗೇಜ್ಮೆಂಟ್ದ ಸೀರೆ ಫುಲ್ಲು ಡಲ್ಲ ತನ್ನ ಕಲರ್ ಸೊ ಇನ್ನು ಒಂದು ತುತ್ತೊಂದುಲ್ಲೆ ಯಾನು ಓ ಅಂತಲೇ ಫುಲ್ ಕಲರ್ ಡಲ್ ಆತನ ನೆತ್ತ ಬ್ಲೌಸ್ ಪಿಂಕ್ ಬಟ್ ಈ ಪಿಂಕ್ ಬ್ಲೌಸ್ ಉಂಡತೆ ಏನಡ ಅವು ಆಪುಜಿಂಕ್ ಅವು ದುಂಬತ್ತೆ ಆ ಎಂಗೇಜ್ಮೆಂಟಿಗೆ ಪೊಲ್ಲ ದಿನ ಸೊ ನೆಕ್ ಒಂದು ಬ್ಲೌಸ್ ಪಾಡುವಯ್ಯಾನು ಗ್ರೀನ್ ಓಕೆ ಫೈನಲಿ ಹೇ ಅಂಕಲ್ ಪಿದಾಡಿಯಾ ಸೊ ಏನ ಹಸ್ಬೆಂಡ್ಲ ಪಿದಾಡಿಯರು ಏನೋ ಮಗೆತುಲೆ ಇಡಲ್ಲ ಗಾನ
ಲುಂಗಿ ಬುಡು ಮಾರೆ ಲುಂಗಿ ಬುಡಿಯಾ ತಿರ್ತ ಇಡಬಲೆ ಯಾಂ ಗೆಪ್ಪೆ ಇದೆ ಗೆತ್ತಿ ಕಮ್ ಕಮ್ ಏ ಕಮ್ ಮೆಲ್ಲ ಮೆಲ್ಲ ಬಲ್ಪುರ್ಚಿಯಾ ತುಕ ಗಹನ ಡ್ರೆಸ್ ತುಕ ಐ ಪೊಂಜೋಕ್ಲಿರ್ದು ಕಡೆ ಅಲ್ಪಿ ಉಂತ್ ಬುಡಿಯಾ ತುಕ ಗಹನ ಡ್ರೆಸ್ ಏ ಗಹನ ಹಾ ಬೇಗ ಬಿದ್ದಾಡು ನೀನು ಗಂಟೆ ಅಂಡಿ ಏಲ್ ಏಪಲಂಚನೆ ಲೇಟ್ ಬಿದ್ದಾಡು ಇಕ್ಕಲ ಎಂಕುಲತ್ತಿ ಈರ್ ಏತ್ ಗಂಟೆ ಬರ್ತೀನಿ ಎಂಕುಲ್ ಬಿದ್ದಾಡ್ದ ಎನ್ನ ಪ್ರೀದಾರ್ದ ಒಂಜಿ ರೀಲ್ಸ್ ಅದಾಣ್ ಅಂತೂ ಯಾರ ತೀರು ఆయన మీ పాయరయాన్ ఆయనకి ಒಂದು ಕಜಿಪು ನುಪ್ಪು ಟಿಫಿನ್ ಅವು ಬಾ ಕಲ್ಪವನ್ ಪೂರ ಯಾನ್ನತ ಗಹನ ಏರ್ ಕಲ್ಪವೇರು ನಿಕ್ಕ ఒక పప్ప మళ్ళీ పాతారు పప్ప దాయగమ్మ నేర్పింకే జోరులే మే ಭಾರಿ ಜೋರುಲಿ ಮಗೆ ಅಮ್ಮಿಗೆ ಸಪೋರ್ಟು ಓಕೆ ನನ್ನ ಪಿದಾಡ್ಗ ತೆಡ್ಲು ಅಂತ ಕಮ್ಮಿ ಆಂಡ ನನಗೆ ಗೊತ್ತುಜಿ ಪೂರ ಫ್ರಿಜ್ದ ಪೂರ ತಪ್ಪಾದ ಬೋಡು ದಯಪಂಡ ಅಚಾನಕ್ ಅದು ಪಂಡ್ರೆ ಬುಜ್ಜಿ ಅಂಚ ಓಕೆ ನನ್ನ ಎಂಗೇಜ್ಮೆಂಟ್ದ ಸಾರಿ ಒಂಜಿ ಮಾತ್ರ ಒಂಜಿಲ ಬ್ಲೌಸ್ ಆಪುಜಿ ಎಂಕ್ ಒಂದು ಬ್ಲೌಸು ಒಂದೊಂಜಿ ಸಿಸ್ಟರ್ ಕೊಡ್ತಿನ ಬ್ಲೌಸು ಒಂದೊಂಜಿ ಆಪುಂಡು ಪುಣ್ಯಾಗ ಒಂಜಿ ಕೋಡೆ ಪಾಡ್ತಿನ ಬ್ಲೌಸು ಆತೆ ರೆಡ್ಡೆ ಬ್ಲೌಸು ಬೇತ ಹೂಲು ಆಪುಜಿ ಎಂಕ್ ತೂಡು ನನ್ನ ಪೊಲ್ಪ ಅವಡು ಬ್ಲೌಸು ಒಂಜಿ ಲೂಸ್ದ ಏತು ತೋರಾತೇಂದು ಎಂಕೆ ಗೊತ್ತುಜ್ಜಿ ಓಕೆ ಒಂದು ಇನಿ ಜಾಗಕ್ಕೆ ಇಂಜಿನಿಯರ್ ಬತ್ತಿತ್ತೇರು ಎಂಗ್ಲ ಪೂರ ಬೊಕ ಸಾರಿ ಅಯ್ಯೋ ಸಾರಿ ಮ್ಯಾನೇಜರ್ ಅಯ್ಯೋ ಫ್ಲೋಟ್ ಬತ್ಪೋಯ್ನಿ ಮ್ಯಾನೇಜರ್ ಬತ್ತಿತ್ತೇರು ಬ್ಯಾಂಕ್ದ ಫೋಟೋದ ಎತ್ತು ಪೂರ ನಾನು ಎಲ್ಲ ಕಡ್ಪುರುಡು ಫೋಟೋ ಗಿತ್ತಿರಿಗೆ ನಾನು ಎಲ್ಲ ಬ್ಯಾಂಕ್ ಬೋದು ಓ ಹಾಂ ಹಾಂ ಎಲ್ಲ ಬ್ಯಾಂಕ್ಗೆ ಬೋದು ಫೋಟೋ ಪೂರ ಪಡ ಎಸ್ಟಿಮೇಟ್ ಮಲ್ಪೋಡು ಅಂಚ ಬೊಕ್ಕ ದರ್ಜಿ ಒಂಜಿ ಆಯಿರತ್ತದು ದರ್ಜಿಯಾ ಒಂಜಿ ಆಯಿರತ್ತನು ಫಿನಿಶ್ ಆಂಡ್ ಓಕೆ ಯಾನು ಮಸ್ತ್ ಎಕ್ಸೈಟ್ಮೆಂಟ್ ಉಡುಲ್ಲೆ ಕಾಪುಗೆ ಬೋಪಿನ ಇಂಕ್ಲೆ ಮುರನಿ ಮುಟ್ಟ ಆಯ್ಜಿ ಎಂಕ್ಲೆ ಬೋರೆ ಪಂಡ ಅವೇ ಆಂಟಿನ ಮಗಲ್ ಪೆದ್ದದಿತ್ತಲತ್ತೆ ಸೊ ಅಂಚ ಆಯ್ಜಿ ಇನಿತೆ ಮಸ್ತ್ ಖುಷಿ ಟುಲ್ಲೆ ಆಂಡ ಐತೆ ಗೊತ್ತುಜಿ ಅವ್ರು ಓಪನ್ ಉಂಡ ಇಜ್ಜ ಅಂದ್ ಅಭಿ ಬೇಗ ಪೋಯ್ ಓಕೆ ಯಾಲ ಶೇರ್ ಮಲ್ಪೇನೆ ಇಗ್ಲಿಗೆ ಕಾಪು ದೇವಸ್ಥಾನ ಎಂಚೋಂಡು ಬಂದು ವಿಡಿಯೋ ಮಲ್ಪರೆ ಉಂಡ ಇಜ್ಜ ಅಂದ್ ಗೊತ್ತುಜಿ ತೂಕ ಪೋತುಕ ಓಕೆ ಕಾಪುಗು ರೀಚ್ ಆಯ ಗಹನ ಲುಂಗಿ ಸರಿ ಮಲ್ತೊಂದುಲ್ಲೇರು ಆಯ್ಗೆ ಅನ್ಕಂಫರ್ಟೇಬಲ್ ಫೀಲ್ ಆವೊಂದುಂಡು ದಯಪಂಡ ಆಯ್ ಫಸ್ಟ್ ಟೈಮ್ ಪಂಡ ಲುಂಗಿ ಪಾಡು ಜೊತೆ ಅಂಚ ಅದು ಪ್ಯಾಂಟೆ ಪಾಡೋದೇ ಜಾಸ್ತಿ ಅದು ಓಕೆ ಕಾಲಿ ಕೈಟು ಪೋಪಿನೇಕ್ ನಮ್ಮ ದೇವಸ್ಥಾನಕ್ಕೆ ಅಪ್ಪೆಗೆ ಪೂ ಕೊರ್ಕ ಪಂಡು 100 ರೂಪಾಯಿದ ಚೆಂಡುಗೆ 100 ರೂಪಾಯಿ ಪೂಗೆ ತೊಗೊಂಡಿಲ್ಲ ಪಾಪ ಆರು ಪೂ ತೊಟ್ಟಿಗೆ ಎಂಕ್ಲೊಂದುಂಡು ತರಿಕ್ ತೀರ ಪೂದಿತ್ತು ಕೊರಿಯರು ಸೊ ಈ ಮನಸ್ಸು ಏರೆಗ್ಲ ಬರ್ಪುಜಿ ಸೊ ಖುಷಿಯಾಗಿ ನಿಜವಾದ ಅಪ್ಪೆ ಅರೆಗೆ ನಲ್ಲಾತ್ ನಂಜಿ ಬೇರನ ಎಡ್ಡೆ ಮಲ್ಪಡ್ ಪಂಡ್ ಮನೆ ಸಾರೆ ಹಾರೈಸಾದ ಎಂಕಲು ಅಪ್ಪನ ದರ್ಶನಕ್ಕೆ ಪೋಂದುಲ್ಲ ಅರ್ನ ಗೋಪುರದ ಬಾಗಿಲು ತುಲೆ ಏತು ಪುರ್ಲು ಮಲ್ತು ಏತು ಭದ್ರತೆ ಹಿಡ್ಕಡ್ದೇರು ಬಂದು ಖುಷಿಯಾಡ್ ನಿಜವಾದ ಏನ ಫೀಲ್ ಆಂಡ್ ಪಂಡ ಇಂಕ್ ಉಲೈದ ಕಾರ್ ದೀಲಕನೆ ನಮಕೊಂಜಿ ಉಡೆಗ ಒಂಜಿ ಕೋಟೆಗೆ ಭದ್ರವೈನ ಕೋಟೆಗೆ ಪೊಗ್ಗುದ ಅಂಡ ಒಂಜಿ ಅರಮನೆತ ಫೀಲ್ದಲ ಕಾಣೆಂಕ್ ಉಲೈ ಪೊಗ್ನಾಗನೆ ಅಪ್ಪೆ ಗರ್ಭಗುಡಿ ಇಟ್ಕೊಳ್ಳೊಂದು ಇಡೀ ಸಾರ ಜನಕ್ಲೇನು ಸಾರ ಸೀಮೆದ ಒಂದು ಜನಕ್ಲೇನು ತೂಪ್ಲಕ ಭಾಸ ಒಂದಿತ್ತಂಡು ಸೊ ಅವ್ರನ್ನ ಗರ್ಭಗುಡಿ ಇತ್ತ ನೇರ ದೃಷ್ಟಿ ಎದುರು ಇತ್ತಂಡು ರೋಡ್ ಉಡುಂತುದ್ಲ ನಮ್ಮ ಅಪ್ಪನ ದರ್ಶನ ಮಲ್ಪೊಲಿ ಪ್ರತಿ ಒರಿಯರ್ಲ ಈ ಒಂಜಿ ದೇವಸ್ಥಾನಕ್ಕೆ ಖಂಡಿತ ಬರೋಡು ನಮ್ಮ ಪದಟ್ ವರ್ಣಿಸಾರೆ ಖಂಡಿತ ಸಾಧ್ಯ ಇಜ್ಜಿ ಇನ್ನು ತೂದೇ ನಮ್ಮ ಜನಕ್ಲಿಗೆ ತಿರುಪವಡು ಸೊ ಅವು ಒಂಜಿ ನಾನು ಖಂಡಿತ ಪನ್ಪೆ ದೇವರ ದರ್ಶನ ಪೊರ್ಲುಡು ಏತು ಪಂಡ ದುಂಬು ಪುರಾಳ್ಡುಂಡತೆ ಹೆಂಗೆ ನಮಕ್ ಎದುರುಡೆ ಗರ್ಭಗುಡಿತ ಎದುರುಡೆ ನಮಕ್ ದೇವರ ದರ್ಶನ ಹೊಂದುತ್ತೆ ನಿತ್ಯ ಮೂಲು ಹೆಂಗೆ ಗೊತ್ತು ಜಾನ್ ಫಸ್ಟ್ ಟೈಮ್ ದೇವರನ್ನ ಎದುರುಡು ಬೊಕ್ಕಲ ಒಂಜಿ ಮಿರಾಕಲ್ ನಡತಂಡ ಸತ್ಯನೇ ಕರೆಂಟ್ ಫೋನ್ ಎಂಗ್ಲ ಪೂಜೆದ ಕರೆಂಟ್ ಬತ್ತನ ಅನ್ನತೆ ಪೂಜೆದ ಟೈಮ್ ಉಂಡತೆ ಕರೆಂಟ್ ಪೋಯಿನಿ ಸೊ ಲಾಸ್ಟ್ ಪೂಜೆದ ನಡುಟು ಕರೆಂಟ್ ಪೋಯಿನಿ ಸೊ ಏತು ಖುಷಿಯಾಡ್ ಪಂಡ ಒಂಥರ ಅವು ನಮ್ಮ ಭಕ್ತಿನೊಂಜಿ ಇದು ಮಲ್ತನ ನಾಡೆಂಕ್ ಪಂಡ ನಮ್ಮ ಕೋರಿಕೆನ
ಈಡೇರಿಸವರಿಂದ ಆಡೆಂಕ್ ಖುಷಿ ಆಡ ಬೊಕ್ಕ ನಿಕ್ಲೆ ಮುಲ್ಪತ್ತುಲ್ಲ ಒಂಜಿ ಗಂಟೆ ತೋಚ್ಪಾವುದಿಲ್ಲ ಇವತ್ತು ಮಲ್ಲ ಗಂಟೆ ಬಂಡ ಒಂದು ಬೊಮ್ಮ ಹಿಡ್ದು ಬೈದಿನಿಗೆ ತೋಚ್ಪಾವೇನು ಇಲ್ಲೇ ನಿಕ್ಲೆ ವೀಡಿಯೋಡೆಲ್ಲ ತೂಚುಂಡು ಬಟ್ ಗಂಟೆ ಭಯಂಕರ ಮಲ್ಲ ಉಂಡು ಅಭಿ ಒಂದು ಬೊಮ್ಮ ಹಿಡ್ದು ಬೈದಿನಿ ಆತ ಗಂಟೆ ಬೊಂಬೈ ದಕ್ಕಲು ಕಡ್ಪೊಡ್ತೀನ ಗಂಟೆ ಸೊ ಏತು ಶೋಕ್ ಒಂದು ವೀಡಿಯೋಡು ಎಲ್ಲಿಯೇ ತೋಜುನು ಮಾತ್ರ ಅದೇ ಅಂಡ ಒಂದು ಮಲ್ಲ ಉಂಡು ಗಂಟೆ ಅದೇ ಬೈ ಮುಂತಲೆ ಗುಯಲ್ ತೋಚ್ಪಾವ್ಯಾನ್ ಗುಯಲ್ ಕುಡಿತ ಉಲಾಯಿ ಉಂಡತೆ ಸೇಮ್ ನಮ್ಮ ಏತು ಮುಟ್ಟಡು ದೇವರನ್ನು ತೂರ ಮುಟ್ಟಡು ಪಂಡ ಮುಟ್ಟಡು ಓಕೆ ಗರ್ಭಗುಡಿತ ಉಲಾಯಿಬೋದು ದರ್ಶನ ಮಾತಾ ದೇವಸ್ಥಾನ ನಡ್ಲೆಜ್ಜಿ ಅಪ್ಪೇನು ಎದೂರುಡು ತೂಪಿನ ಭಾಗ್ಯ ಉಂಡತೆ ಅವು ಎರೆಗ್ಲ ತಿಕ್ಕುಜಿ ಖಂಡಿತ ನಿಕುಲು ಈ ಟೆಂಪಲ್ ವಿಸಿಟ್ ಮಲ್ಪೊಡೆ ಸೊ ಒಣಸ್ ಮಲ್ಪೊಡು ಒಂದು ಆಸೆ ಎತ್ತಂಡು ಬಟ್ ಒಣಸ್ ಇಜ್ಜಾಂಡು ಪಲಾರ್ ಎತ್ತಂಡು ಬಜ್ಜಿಲ್ ಐಕ್ ಸಾಂಬಾರ್ ಬೊಕ್ಕ ಉಪ್ಪಾಡು ಇತ್ತಂಡು ಬಜ್ಜಿಲ್ ಪಂಡ ನಾರ್ಮಲ್ ಬಜ್ಜಿಲ್ ಅತ್ತ ಬೇಯ್ಪದು ಐಕ್ ತುಪ್ಪ ಪೂರ ಪಾಡ್ದು ಮಲ್ತಿನ ಬಜ್ಜಿಲ್ ಸೊ ಮುಲ್ಪ ತುಲೆ ಪಾಕಶಾಲೆ ಏತು ಮಲ್ಲ ಉಂಡು ತುಲೆ ಫೈನಲಿ ಏನು ಫೋನ್ಲ ದೂರ ನನ್ನ ಇಲ್ಲಾಗ ಗಾನ ದೂರ ಹೋಟೆಲ್ಗೆ ಅಜ್ಜೇರು ಹೋಟೆಲ್ ಮಲ್ದಿದ್ದೇರು ಅಂದೆ ಆರು ಬೀಡದ ಅಂಗಟ್ಟು ಹಾಂ ನಮ್ಮ ಇಲ್ಲಡುಂಕ ಪಾರ್ಸಲ್ ಪತ್ತಂ ಪೋಯಾವಾ ಏನಂಡಲ್ಲ ಆವಾ ಬಿ ಹಾಂ ಹಾಂ ಶೀ ಗೋಬಿಗೆ ಗಹನ್ನಲ್ಲ ಗಹನ್ನ ಅಪ್ಪೆನ ಹಠಟ್ ಎಂಕ್ಲೆ ಒಂಜಿ ಪಾರ್ಸಲ್ಗೆ ತೊಂಡ್ರೆ ಎಂದು ಪೋಯಿರು ಹಸ್ಬೆಂಡ್ ಓಕೆ ಇತ್ತೆ ಇಲ್ಲಾಗ ಬರ್ತೀನಿ ಹತ್ರ ಸೊ ಎನ್ನ ಹಸ್ಬೆಂಡ್ ಮೊನ್ನೆ ಚಪಾತಿ ಕಂಡೇರು ಗೀರೋಷ್ಟು ಲಾಯ್ಕ್ ಹಾಕೊಂಡು ಬಂದು ಚಪಾತಿ ಕಾಯಿ ತಂದುಲ್ಲೇರು ಜಂಕ್ ಮಾತ್ರ ಬಜಿಸು ಬತ್ತನ್ ಮಾರೆ ಅಪ್ಪಾಗ ಅವಲಿ ತಿನ್ನಾಗದಲ್ಲ ಗೊತ್ತಾ ಒಂದಿಜ್ಜಾನೆ ಗ್ರೇಟ್ ಇಲ್ಲವೇ ಕನ್ನಡಗ ಪಾರ್ಸಲ್ ಕನ್ನಡಗ ಜೋರ್ ಬಜಿಸು ಬರೋದು 250 ಮಾರೆ 250 ಸತ್ಯ ಬರೋದಿಲ್ಲ ರಥ ಅರೋರ ಸುಳ್ಳ ಬಂದ್ಬೇರೆ ಯಾನ್ ಬೊಡ್ಚಿ ಬಂದ್ಬಂದು ಹೆಂಗೆ ನಿಜವಾದ ಗೊತ್ತುಜ್ಜಿ ಯಾರು ಕನ್ನಡ ಇಟ್ಟಂಗೆ 250 ಗೊತ್ತಿಜ್ಜಿ 250 ನಾನು ಬೊಡ್ಚಿ ಬಂದ್ವೆ ಮೇರು ರಿಕ್ಷಾ ಗುಲಿ ಬೊಕ್ಕ ಮೇನ ಬೇತೇನೆ 250 ಬಂತಿಜ್ಜಾರಿ 200 ಮಾತ್ರ ಯಾನು 150 ನೀನಿ ಮಾರ್ಯಾರೆ 250 ಹೆಂಗೆ ತಲೆ ತೇಜನ ಸತ್ಯ ಬೇಜಾರಂಡು ಎಲ್ಲೇ ಒಂದು ಎಡ್ಡದ ಮೀನು ಕಂಡು ತಿಂತೋಲಿ ಬಾಂಗುಣೆ ಓಕೆ ಕೆಲವರಿಗೆ ಹಾಯ್ ಮಲ್ಪರೆ ಕೊಡದ ವ್ಲಾಗ್ ಮುರಳಿದ ವ್ಲಾಗ್ ಬಂತೆ ಕೊಡ ವ್ಲಾಗ್ ಪಾಡ್ತಿಚ್ಚಿ ಸೊ ಅಂಚಾದ ಇನ್ನಿತ್ತೆ ಹಾಯ್ ಪರೊಂದುಲ್ಲೆ ರಮ್ಯಾ ನೀರು ಮೆಸೇಜ್ ಮಾಡಿದ್ರೆ ಹಾಯ್ ಅಕ್ಕ ನಾ ಫ್ಯಾಮಿಲಿಗೆ ಒಂಜಿ ಹಾಯ್ ಪಲ್ಲೆ ಅಕ್ಕ ಯಾನ್ ಎನ್ನ ಹಸ್ಬೆಂಡ್ ಜೋಕುಲ್ ಪೂರ ಇರ್ನ ವ್ಲಾಗ್ಸ್ ಮಿಸ್ ಮಲ್ಪಂದೆ ತೂಪ ಪ್ಲೀಸ್ ಒಂಜಿ ಹಾಯ್ ಪಲ್ಲೆ ರಮ್ಯಾ ನವೀನ್ ದಿಶಾನ್ ಆ್ಯಂಡ್ ಯಶಿಕಾ ಸೊ ರಮ್ಯಾ ನವೀನ್ ದಿಶಾನ್ ಆ್ಯಂಡ್ ಯಶಿಕಾ ನಿಕ್ಲೆ ಮಾತಿರಲ್ಲ ಹಾಯ್ ಥ್ಯಾಂಕ್ ಯು ಸೋ ಮಚ್ ನಿಕುಲ್ ಫ್ಯಾಮಿಲಿ ಮಾತಿರಲ್ಲ ಎನ್ನೊಂಜಿ ವ್ಲಾಗ್ಸ್ ತೂಪಿನೇಕ್ ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲೆಗ್ ಏಪಲ ಇಂಚೆನೆ ವ್ಲಾಗ್ಸ್ ತುದು ಸಪೋರ್ಟ್ ಮನ್ಪುಲೆ ಪಾತಿರೊಚ್ಚಿ ನಿಕುಲು ಉದ್ದೆತ್ತು ಕೇಂಡು ಗೊತ್ತುಂಡ ಯಾನ್ ಪಾತಿರ್ನ ಕೇಂಜಿ ಬೇರೆ ಪಾತಿರ್ನ ವಾಯ್ಸ್ ಕರೆಕ್ಟ್ ಕೇಂಡು ಹಫಾ ಮೇರೆಗ್ಲು ಒಂಜಿ ಹಾಯ್ ಪಡ್ರೆ ಬರ್ತಾರೆ ಹಾಯ್ ಸಿಸ್ ಎಂಚೊಲ್ಲರು ಥ್ಯಾಂಕ್ ಯು ಸೋ ಮಚ್ ಎನ್ನ ವ್ಲಾಗ್ಸ್ ತೂಪಿನೇಕ್ ಪಾಪಾರು ಇತ್ತಾಗ್ಲೆಗು ಪೋಸಗೆ ಸೊ ವ್ಲಾಗ್ಸ್ ತು ರ್ಯಾಪಿಜ್ ಬನೊಂದಿಲ್ಲೇರು ಇಟ್ಸ್ ಓಕೆ ಸಿಸ್ ಇರೆಗೆ ಪಾಪಣಪ್ಪಗ ವ್ಲಾಗ್ಸ್ ತೂಲಿ ಖುಷಿ ಆಡೆಂಕಿನ ಮೆಸೇಜ್ ತೂತು ಶರ್ಮಿಳಾ ಶರು ಮೇರ್ ಬಂತೇನೆ ನಿಧಿಶ್ಗೆ ಮಸ್ತ್ ಖುಷಿ ಅನ್ಗೆ ನಿಕ್ಲೆ ಖುಷಿ ಅನ್ ಎಂಕ್ಲ ನಿಜವಾದ ಖುಷಿ ಆಪುಂಡು ದಯ ಬಂಡ ನಿಕ್ಲೆ ನಂಜು ಫ್ಯಾಮಿಲಿ ಸೊ ಅದಕ್ಕೋಸ್ಕರ ಆಂಡ ಚಪಾತಿ ಯಾನ್ವಿ ಆಚಾರ್ಯ ಮೇರೆಗೊಂಜಿ ಹಾಯ್ ಪಂಡ್ರೆ ಬಂತಾರೆ ಹಾಯ್ ಎಂಚೊಲ್ಲರು ಥ್ಯಾಂಕ್ ಯು ಸೋ ಮಚ್ ಇಂಚೆನೆ ಬ್ಲಾಗ್ಸ್ ಸಪೋರ್ಟ್ ಮಕ್ಕಳೇ ಪವಿತ್ರ ಮೇರೆಗ್ಲ ಹಾಯ್ ಪಂಡ್ರೆ ಬಂತಾರೆ ಹಾಯ್ ಪವಿತ್ರ ಎಂಚೊಲ್ಲರು ಥ್ಯಾಂಕ್ ಯು ಸೋ ಮಚ್ ಇಂಚೆನೆ ಬ್ಲಾಗ್ಸ್ ಸಪೋರ್ಟ್ ಮಕ್ಕಳೇ VMP 2009 मेरे ಒಂಜಿ ಐಡಿಡ್ ವಿಘ್ನೇಶ್ ಮೇರೆಗೆ ಹಾಯ್ ಪಂಡ್ರೆ ಬಂತಾರೆ ಹಾಯ್ ವಿಘ್ನೇಶ್ ಎಂಚೊಲ್ಲರು ಥ್ಯಾಂಕ್ ಯು ಸೋ ಮಚ್ ಏಪ್ಲೆನ ಬ್ಲಾಗ್ಸ್ ಸಪೋರ್ಟ್ ಮಾಡ್ತಾರೆ ಕಾಯ್ನತ್ತ ಶೇರ್ ಮಕ್ಕಳೇ ಯಾನ್ ಚೈತ್ರ ವಿದಿಶಗ್ ಹಾಯ್ ಪಲ್ಲೆ ಬಂತೇರು
ಹಾಯ್ ವಿದಿಶಾ ಎಂಚೊಲ್ಲರು ಥ್ಯಾಂಕ್ ಯು ಸೋ ಮಚ್ ಚೈತ್ರ ಇದೇಗ್ಲ ಹಾಯ್ ಥ್ಯಾಂಕ್ ಯು ಸೋ ಮಚ್ ಇಂಚೆನೆ ಬ್ಲಾಗ್ಸ್ ಸಪೋರ್ಟ್ ಮಾಡ್ಕೊಳ್ಳಿ ಕೆಲವು ಜನ ಇನ್ನು ನಂಬರ್ ಕಡ್ಪುಡ್ಲಿ ಅಂತ ಬಂದೇರು ನಂಬರ್ ಹೆಂಗೆ ಯೂಟ್ಯೂಬ್ ಶೇರ್ ಮಲ್ಪರ ಖಂಡಿತ ಆಪುಜಿ ದಯಮಂಡ ರೆಸ್ಟ್ರಿಕ್ಷನ್ ಉಂಡು ಯೂಟ್ಯೂಬ್ದಾಗ್ಲ ನಂಬರ್ ಪೂರ ಶೇರ್ ಮಲ್ಪರ ಪ್ರತಿಯೊಂದಕ್ಲ ರೆಸ್ಟ್ರಿಕ್ಷನ್ ಉಂಡು ಸೊ ಅಂಚಾದು ಪ್ಲೀಸ್ ನಂಬರ್ ಮಾತ್ರ ಹೆಂಗೆ ಯೂಟ್ಯೂಬ್ ಕಡ್ಪುರ ಆ್ಯಪ್ ಚಾಡಿ ಓಕೆ ಹರಿಣಾಕ್ಷಿಗೆ ಹಾಯ್ ಮಾಡಿ ಬರ್ತೀರ ಹಾಯ್ ಹರಿಣಾಕ್ಷಿ ಎಂಚೊಲ್ಲರು ಥ್ಯಾಂಕ್ ಯು ಸೋ ಮಚ್ ಇಂಚೆನೆ ಬ್ಲಾಗ್ಸ್ ಸಪೋರ್ಟ್ ಮಾಡ್ಕೊಳ್ಳಿ ಗಾಯತ್ರಿ ಆಚಾರ್ಯ ಮೇರೆ ಹಾಯ್ ಪಂಡ ಬಂದಿರ ಹಾಯ್ ಗಾಯತ್ರಿ ಇಂಚೊಲ್ಲರು ಬಬಿತಾ ದೇವಾಡಿಗ ಎನ್ನ ಮಗಲ ನಿಶಿಕಾ ಬೊಕ್ಕ ಮಗೆ ಹರ್ಷಿಲ್ ಹಾಯ್ ಪಲ್ನೆ ಬಂತೇರು ಹಾಯ್ ನಿಶಿಕಾ ಆ್ಯಂಡ್ ಹರ್ಷಿಲ್ ಏಪಲ ಖುಷಿ ಟಿಪ್ಲೆ ಥ್ಯಾಂಕ್ ಯು ಸೋ ಮಚ್ ಬಬಿತಾ ದೇವಾಡಿಗ ಈರೇನ ವ್ಲಾಗ್ಸ್ ತೂದು ಪ್ರತಿಯೊಂದು ಎಡ್ಡೆ ಪಾಸಿಟಿವ್ ಆದ ಕಮೆಂಟ್ ಮಾಡ್ಬಾರ್ದು ಥ್ಯಾಂಕ್ ಯು ಸೋ ಮಚ್ ಇಂಚಿನ ವ್ಲಾಗ್ ತೂದು ಸಪೋರ್ಟ್ ಮಾಡ್ತದೆ ಶೇರ್ ಮಾಡ್ಲೆ ಎಕ್ಸೈಟೆಡ್ ಕೂರ್ಗಿ ಮೇರ್ನ ಒಂಜಿ ಐಡಿಡ್ ಮೆಸೇಜ್ ಬೈದಿದೆ ಅಶ್ವಿನಿ ಪಂಡ್ ಆರೆಗ್ಲ ಒಂಜಿ ಹಾಯ್ ಮಲ್ಪರೆ ಬಂತೀರಿ ಸೊ ಅಶ್ವಿನಿ ಬುದಾರಿ ಎನ್ನೆಗ್ಲ ಮಸ್ತ್ ಕನೆಕ್ಟ್ ಆಪುಂಡು ಸೊ ಎನ್ನ ಬುದಾರ್ಲ ಜನತೆ ಸೊ ಬಿಗ್ ಹಾಯ್ ಇರೆಗೆ ಥ್ಯಾಂಕ್ ಯು ಸೋ ಮಚ್ ಏನೊಂದು ಪ್ರತಿಯೊಂದು ಪಾಸಿಟಿವ್ ಕಮೆಂಟ್ಲ ಏನು ಖಂಡಿತ ಓದುದಿರೆಗೆ ರಿಪ್ಲೈ ಮಲ್ತೋದಲ್ಲೇ ಥ್ಯಾಂಕ್ ಯು ಸೋ ಮಚ್ ಇಂಚಿನ ಬ್ಲಾಗ್ಸ್ ಸಪೋರ್ಟ್ ಮಾಡ್ಲೆ ಉಷಾ ಶೆಟ್ಟಿ ಮೇರೆಗ್ಲ ಹಾಯ್ ಪಂಡ ಬಂತೀರಿ ಹಾಯ್ ಸಿಸ್ ಎಂಚೊಲ್ಲರು ಸುರಕ್ಷಾ ಮೀನ ಅಮ್ಮಗೆ ಹಾಯ್ ಪಂಡ ಬಂತೀರಿ ಹಾಯ್ ಅಮ್ಮ ಎಂಚೊಲ್ಲರು ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲ ಫ್ಯಾಮಿಲಿ ನಮ್ಮ ಬ್ಲಾಗ್ಸ್ ತೂಪೇರಂದಾರ ಮೆಸೇಜ್ ಪಾಡುವೇರು ಸುರಕ್ಷಾ ಅಮೀನ್ ಮೇರು ಥ್ಯಾಂಕ್ ಯು ಸೋ ಮಚ್ ಇಂಚಿನ ಬ್ಲಾಗ್ಸ್ ಸಪೋರ್ಟ್ ಮಾಡ್ಕೊಳ್ಳಿ ಓಕೆ ನಾನು ನೆಕ್ಸ್ಟ್ ಇತ್ತನ ಯಾನು ಎಲ್ಲದ ಬ್ಲಾಗ್ ಖಂಡಿತ ಹಾಯ್ ಪಂಡ ಟ್ರೈ ಮಾಡ್ತೇವೆ ಓಕೆ ಸುರುಕ್ಕ ಅದು ಗೀರೋಶ್ ನಮ್ಮನ್ನು ಕಾತೊಂದುಂಡು ಸೊ ಒಣಸ್ ಮಲ್ಪುಗ ಚಪಾತಿ ಪ್ಲಸ್ ನಮ್ಮ ಬಂಗುಡದವ್ಲು ఎవరు ನಾ ಗೀ ರೋಸ್ಟ್ ಯಾನು ನೆಟ್ ಫುಲ್ ಉಂಡು ನಿನ್ನೆ ಅಂದು ಮಾರೆ ಐಟ್ ಗ್ರೇವಿ ಜೊತಾ ಶೇ ಏನು ಅನ್ಕೊನು ಓ ಚಪಾತಿ ತಿನ್ನೆ ಚಪಾತಿ ಒಂಜಿ ತಿನ್ನೆ ಒಂಜಿ ಪ್ಲೀಸ್ ಅಪ್ಪ ಸ್ಪ್ರೈಟ್ ಬಿಡ್ಚಾ ಒಂಜಿ ತಿನ್ನಿ ಒಂದು ಪಾಡ್ಲೆ ಇಂದ ದಾದ ಜಾಸ್ತಿ ಬೋಡು ಬಗ್ಗೆನಾ ಜಾಸ್ತಿ ಬೋಡು ದಾದ ಜಾಸ್ತಿ ಬೋಡು ಹಾಂ ನೆಮ್ಮಿ ಚಪಾತಿ ఇంకేతం అయ్యో ఈతుండ మారే ఇంతమ్మా చెంచా కనపరబలే చూడకుండా ಓಕೆ ಇನ್ನಿತ ವ್ಲಾಗ್ ಎಂಡ್ ಮಾಡ್ತೇವೆ ಇನ್ನಿತ ವ್ಲಾಗ್ ಇಷ್ಟ ಆಡೋದು ಲೈಕ್ ಕೊರಲಿ ಶೇರ್ ಮಾಡ್ಕೊಳ್ಳಿ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಬಾಯ್